ಓಯ್ ದೂರಿ. Hi guys, welcome back to our YouTube channel. After long time ಎಂಕ್ಲೆ ನೀವು ವ್ಲಾಗ್ ಮಂತೊಂದಿಲ್ಲ. ಸೇ ಹಾಯ್. ಹಾಯ್ ಹಾಯ್. ತಿನ್ನೊಂದಿಲ್ಲ. ಅಕ್ಲು ತಿಂದ್ರಲ್ಲೇ ಪುಟ್ಲಕ್ಕೆ ಅನ್ಕೊಂಡಿಲ್ಲ ನಾದಿನ ಉಪ್ಪು. ಎಂಕ್ಲೇನೆ ಎಂಕ್ಲೆ ಅಕ್ಕನಿಲ್ಲಡೆ ಪೋಂದಿಲ್ಲ. ಅಂಚೈತೆ ಕಿನ್ನಿ ಬರೋಡು ಅಂಚ ವೇಟ್ ಮಂತೊಂದಿಲ್ಲ. ಮದಿಮಿಗ್ಲ ಈತ್ ಒಂದೆಟ್ಟು ಪಿದಾಡೆ ಏತ್ ಇತ್ತೆ ಶುರು ಮಾಡ್ತಿಜ್ಜು. ಎಕ್ಕಡೆ ಎಕ್ಕಡೆ ನಿಂಚ್ಕೊಂಡಿಲ್ಲ, ನಲ್ಲು ಬರಂಗಿಲ್ಲ, ನಲ್ಲು ಬರಂಗಿಲ್ಲ. ಅಮ್ಮ ಪೇರು ಕೊಡ್ದು ಕಡಪುಡ್ದೇರಿ ಟ್ಯಾಪ್ ತೂತಾರ ನಿಕ್ಲು ಹೊಟ್ಟೆಗೆ ಗ್ಯಾಪ್ ಉಂದೆ ನಂಗೆ ದೂರಗೆ? ಬೋಡಿಗೆ ಹಂಗದ ಇದಕ್ಕೆ ದಕ್ಕು ಏನು. ಐಕಿತೆ ನಿಕ್ಲು ದೂರ ಬತ್ತೋಪನ. ಒಂದೇ ನಂಗೆ ಇಡಿ ಕೊರ್ಜು ಪಿರ ಒಂಚಿ ಗಮನ ಹಾಕ್ಲಾಡೆ ಇತ್ತು ಪೇರು. ಅಯ್ಯೋ. ನಂದೇ ತೂಲೆ ಚೂರು ಡೆಮೋ ತೋಜ್ ಪೌಡ ಅಲ್ಲೇ. ಏ, don't waste ಇದು ಅವಡೆಗ. ಬುಕ್ ಹಾಕ್ಲ ಚಾನ್ಸ್. ತೂಲೆ, ಕಿನ್ನಿ ಕಾಲ್ ಮಂತೊಂದಿಲ್ಲ, ಪಿಕ್ ಮಂತೊಂದಿಜ್ಜೆ. ಓಲ್ ಬರೋಂದಿಲ್ಲ ಗೊತ್ತಿಜ್ಜೆ. ಕಾತು ಕಾತು ಸಾಕಂಡ್. ಇಂದು ಎಂಕ್ಲಾಕ್ಲಿಗೆ ತಿಂಡಿ ಪೂರ ಬತ್ತಂದ. ಬೇಗ ಪಲ ನನ್ನ ಪನ್ಪುನ ಇತ್ತು ನೋಡದ ಕಿಂಚಕ್ಕೆ ಒಂಜಿ ಗಂಟೆ ಪೋರ್ ಇತ್ತು, ಒಂಜಿ 12 ಗಂಟೆ ಪೋಪುನ ಪನೋಡಿ. ಕಿಂಚಿಕ್ಕಿ, ಓ ಕಿಂಚಿಕ್ಕಿ, ದೂರ ಬಿದಾರ್ದು. ನಿಕ್ಲು ಗುಜಿರಿ ಲೆಕ್ಕ ತೋಜೊಂದುಲ್ಲಾರ ಗುಜಿರಿ ತಂಗಡಿ ಎದುರು. ಗೈಸ್, ಇಂಬೆ ಬತ್ತಿ ತುಲೆ ಏತ್ ಗಂಟೆ ಪಂತನೆ, ಏತ್ ಗಂಟೆ ಬತ್ತನೆ. ಇಂಬೆ ಮೇಗ್ ಕಾಮನ್ ಸೆನ್ಸ್ ಪನ್ಪುನ ಚೂರು ಲೇಜ್ಜಾಗಿ ಕಾಮನ್ ಸೆನ್ಸ್. ಯಾ ಪಂಡಿಜೇನ ಬೇಡೊಂಜಿ ಗಾಡಿ ಉಂಡು, ಗರ್ದುಡು ಬೈಕ್ ಬೈಕ್ ಉಂಡು, ಹೆಲ್ಮೆಟ್ ಇಜ್ಜಿ. ಏರೇರು ಹೆಲ್ಮೆಟ್ ರಾಪೋದತ್ತೆ. ಇಂದು ಎಂಕ್ಲ ಸೌದತ್ತಿ ರೋಡು. ಎಂಕ್ಲ ಅರ್ಧ ಜತ್ತದ ಪನಂದ ಬರ್ತುಜಿ ಅನ್ನ ಗಾಡಿ ಅಂದೆ. ನಾನು ಏತಕ್ಕೆ ಜಪ್ಪ ಎಂಕ್ಲ ಇಂದು ಮಾತ್ರನಾ? ಒಯ್ಪುಜಿ ಗಾಡಿ ಇಂಚಿನ ಗಾಡಿ. ಅವು ಲಗೇಜ್ ಜಾಸ್ತಿ ಉಂಡು ಈಗ. ನನ್ನ ಮೇಲೆ ಜಾಸ್ತಿ ಲಗೇಜ್ ಉಂಡು ಐಟ್. ಹೊರೆ ಕುಲ್ಲುಲೆ ಪನ್ಪೆ. ಪೋಂದುಲ್ಲ ನಡತೊಂದು ಅವ ಅಕ್ಕಲು ಪಾತೆರ್ನ ಕಿನ್ನಿ ಹಾಕಿ ಮಿತ್ತುಲ್ಲೇರು ಅಲ್ಲ ಅಲ್ಪ ರೋಡ್. ಮೊನ್ನ ಗಾಡಿ ಚೂರು ಬರ್ತಿಜ ಅಂತ. ಆ ಅಲ್ಪ ಬೋದು ಬೇಡದಿಲ್ಲ. ಚಡ ಉಂಡು ಇಂಚ ಹೇಗೆ ಒಂದು ಇಂಚ ಈತ ಮನ ಚಡ ಒಬ್ಬರು ಒಲ್ಲ ಮನ್ ಪೋಡ್ಚ ಪುನೇ ಅವ್ರಿಗೆ ನಡಪ್ಪನ ಪರಿಸ್ಥಿತಿ. ಒಬ್ಬ ಬಚ್ಚಿನ ಇಂತಲ್ಲಿ ಈತ್ ಮಲ್ಲ ಚಡ. ಇಂಬೇನು ಲಟರಿ ಬೈಕ್ ಬರೊಂದುಂಡು ಪಿರೋಡು. ಇನ್ನೊಂದು ಫುಲ್ ಕಾಡು ಕಾಡಿನ ನಡುಟು. ಎಂಕ್ಲೈಕ್ ಪೋಪುನ್ನೆ ಕಮ್ಮಿ ಪೋಣು ಮಾತ್ರ ಒಟ್ಟಿಗೆ ಹೋಪುನೆ. ದಟ್ಟ ಅರಣ್ಯಡ್ ಎಂಕ್ಲ ಪೋಂದುಲ್ಲ ಇತ್ತೆ. ಒಂದು ಕಿಲೋಮೀಟರ್ ಉಂಡ. ಆಂಡ ಆಂಡ ಕಿಲೋಮೀಟರ್ ಇಂಚ. ಫೈನಲಿ ಡೆಸ್ಟಿನೇಷನ್ ರೀಚ್. ನಾನೇ ತಮ್ಮು. Thank you. ದಾಯ್ತಂದು ಎಳ್ಳು ಜ್ಯೂಸ್. ಎಳ್ಳು ಜ್ಯೂಸ್, ಓಕೆ. ಬರತನ ತೋಜೊಂದುಂಡ ಹಾಗೆ ಏತ್ ಡೀತ್ ಪದ ಕತಿಕದನಿಗೆ ಮೂಲು ನೈನ ಮಿತ್ತು ನನ್ನ ಇತ್ತೆ ಏತ್ ಪ್ರೆಸೆಂಟ್ ನನ್ನ ನೈನ್ತ್ ನೈನ್ತ್ ಇತ್ತೆನ ಬರದಿತ್ತೆ. ಹೇ ಗಾಯ್ಸ್, ಎಂಕ್ಲೈತೆ ಒಂಜಿ ಟೆಂಪಲ್ ದಂಚಿ ಪಿದಡೊಂದಿಲ್ಲ. ಎಂಕ್ಲ ಮೈನ್ ಗೈಡ್ ಬರೋಂದಿಲ್ಲ ರೀ. ಮೈನ್ ಗೈಡ್ ನಿತ್ತ. ಎಂಕ್ಲೆತ್ತ ಒಂಜಿ ದೇವಸ್ಥಾನಕ್ಕೆ ಪಿದರ್ದ ಅಲ್ಪ ವ್ಯೂಸ್ ಮತ್ತು ತೂವರುಂಡು ಲೆತ್ತೊಂದಿಲ್ಲ ಮೈನ್ ಮೈನೊಮ್ಮೆ ಇತ್ತು ಎಂಕ್ಲ ಎಂಚಿನ ಗೈಡ್. ರೈಡರ್ ಲೆಕ್ಕ ಬಿದ್ದದೆ ಬೈಕ್ ರೈಡರ್ ನಿನ್ನ. ಏಯ್ ದೂರಂ ಬೈ, ದೂರಂ ಬೈ, ಓಯ್ ದೂರಿ. ಬೇತ ಫೈನಲಿ ಬತ್ತೆ ಎಂಕ್ಲ ಬಿದ್ದಡೊಂದಿಲ್ಲ ದೂರ. ಎಲ್ಲಿಗ ನೀವು, ಎಲ್ಲಿಗ? ಬರಲ್ಲ, ಹೆಲ್ಮೆಟ್ ಮಾಡೋದು. ಎಂಗ್ಲೈತೆ ಬರ್ತದೆ, ಎಂಗ್ಲೈತೆ ಸಾದಿ ಕನ್ಫ್ಯೂಸ್ ಆಂದುಂಡು ಓಡೆ ಓಲೆ ಅಂತ. ಅಂಚೆ ಎಂಗ್ಲ ಗೈಡರ್ ಅಲ್ಪ ಮಿಸ್ ಆಗ್ತದೆ. ಬೈಕ್ ಅಂದೆ ಅತ್ತೆ ಎಲ್ಲ ಓಕೆ, ಇವನಿ ಯಾಕೆ ಎಲ್ಲ ಓಕೆ, ಇವನಿ ಆಯ್ತು ಉಪ್ಪುನದುಲೆ. ಹಾಯ್ ಮಾಡು. ಬಾಬಾ ಬಾಬಾ ಮೂಲ್ತಲೆ ತಿಚಿಕೋ. ಇಂಚುತ್ತಲೆ. ಅಂದ್ಯ ಪೆಟ್ರೋಲ್ ವೇಸ್ಟ್. ಸಾದಿ ಗೊತ್ತಿಜ್ಜಿಗೆ ಗೈಸ್, ಅಂಚ ಕೇನಂದ್ ಕೇನಂದು ಪೋಯಿ ಪಂಡಿರು. ಆಲ್ರೆಡಿ ಎಂಕ್ ರಡ್ಡ್ ಪ್ಲೇಸ್ ಕವರ್ ಮನ್ಪೊಡಿ. ಫೈನಲಿ ಛಾಯಾ ಎಂಗ್ನ ಗೈಡ್ ಇರ್ತಲೆ ಆರು ಗೈಡ್ ಮನ್ಪು ಎದುರು ಬರಡಿತ್ತನೆ ಇತ್ತ ಬರೊಂದಿಲ್ಲ. ಗೈಡ್ ಅಂದವೇ ಮೀನು ಒಲಿಪುನಾ ನೋ ಪ್ಲೇಸ್ ಓ ಪ್ಲೇಸ್ ಕೇಳ್ತಾರೆ. ಕೇಳ್ಕರೇಶ್ವರ ಅವು ದೇವಸ್ಥಾನ ಅಲ್ಪ. ಅಲ್ಪ ದೇವಸ್ಥಾನ ಇಪ್ಪುನ. ಒಂದು ಸೌನಲ್ಡ್ ಇಪ್ಪನಕ್ಲೆ ಗೊತ್ತಿತ್ತು. ಮುಲ್ಪ ಮೀನುಂಡಿ ಅಂಚೆಂಕ ತೂರಾತ ನಡೀಕ್. ಫೈನಲಿ ಗೈಸ್, ಸ್ವಲ್ಪ ಸೀಟ್ ಮಿತ್ತು ಅಂತಿದ್ದು ಬಂದು. ಗೈಸ್, ವೀವಿಂಗ್ ಚಂಡು ಮಲ್ಪ ಅಲ್ಪ ಕೇಳ್ಕರೇಶ್ವರ ಟೆಂಪಲ್ ಸುರಮಂತೇರಿ ಬೇರೆ ಪಾಡ್ರ ಬರ್ಪುಣ ಮೀನು ತೋಜೊಂದಿಜ್ಜ. ಮೀನು ತೋಜಿಪ ನಿಂಗೆ ಅಲ್ತಲೆ ತಾತ್ತೀನಿ. ಅವು ಇಂಚಿನ ಎಕ್ಸ್ಪೈರ್ ಆಯ್ತನವ. ಕಲ್ಲರ್ ಚೂರು ಡಿಮ್. ಕಲ್ಲರ್ ಡಿಮ್ ಉಂಡು ಬರೋದಿಲ್ಲ. ಒಂಚೂರು ಜಲ ಬಲ. ಸೂಪರ್ ಉಂಡು ಎಂಚಿನ ಒಂದು ಕುರ್ಲು ದೂರ. ಕರ್ಲು ಕರ್. ಮಕ್ಕಳು ಬಂಜಿಗೆ ನನ್ನ ಕಾಣ್ತದೆ ಇದೆ ಬರ್ತದೆ. ಮೀನು ಪಾಡ್ರ ಕೊನತ್ನೇನು ಪೂರ ತಿನ್ನೋದು. ಆ ಮೀನು ವಾಡ್ರ ಕೊನತ್ನತ್ತ. ಬರೋದಲ್ಲ ಮೀನು. ಅಂತೆ. ಬತ್ತದ ಪಾಪ ನೆಕ್ಕು ಬೇಜಾರಾಗ್ತದೆ. ಆ ಬತ್ತ ಗಮ್ಮತ್ತೆ. ಓಯ್ ದೂರಪ್ಪಿ ನೀರು. ದೂರಪ್ಪಿನ. ದೂರಪ್ಪಿನಿ. ಮಿಮಿ ತುಯಾರ ಮಿಮ್ಮಿ ಉಂಡಪ್ಪ ಮಿಮ್ಮಿ. ಅವಾಯನೆ ಅವಡಾಗ ಮಾತ್ರ ಒಬ್ಳು ಕೊಂಚ. ಒಂಜಿ ಕಡೆ ಅಂಡ ಒಂಜಿ ಕಡೆಗೆ ಪಿದಡೊಂದಿಲ್ಲ. ಮುಲ್ಪ ನೀರು ಕಟ್ಟ ಪಾಡ್ದಿರ ನಿಂಗೆ ಗೊತ್ತಿಜ್ಜಂಡು ಅಂಚ ಬತ್ತ. ದಾಲ ಮೀನ್ಲ ತೋರ ತಿಕ್ಕುಜಿ. ಬಟ್ ಅವು ಮಸ್ತ್ ದೂರ ಉಂಡು ತೋಜುಡು ಕಟ್ಟ ಪಾಡ್ದನ ಅಂಚ. ಟೆಂಪಲ್ ಟೆಂಪಲ್. ಅಲ್ಪ ತೋಜುಂದಿಲ್ಲ ಅಲ್ಪ ಓ ಅಲ್ಪ ಅವತ್ತು ಅಲ್ಪ ಅವು. ಅವತ್ತು ಅವು, ಅವು, ಅಲ್ಪ ಮರ. ತುಂಬು ಈ ರೋಡ್ ಮತ್ತೆ ಸರಿ ಇರ್ತದೆ ಕಪ ನಡತೊಂದು ಬರೋದಿಲ್ಲ. ಒಂದು ಮುಂಡೂರು ದೇವಸ್ಥಾನ ಮುಲ್ಪ. ಮೇನ ಪ್ರಾಬ್ಲಮ್ ಆಯ್ತಾ ಅಂಡ ಗಾಡಿ ಬಂದು ಬೂರ್ನ ಅನ್ಸೋದು ಪದೇ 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 ಕಿಕ್ ಹಾಕೊಂಡು ಬೋರ್ಡ್ ಸ್ಟಾಪ್ ಮಂತಿನ ಅಂತ ಕಿಕ್ ಮಂತ ನೋಡು. ಇದಾಯ್ತು ರೈಡ್ ಗೊತ್ತು ನನಯ ಪಕ್ಕ ನಾ ಹೆಲ್ಮೆಟ್ ಒಂಜಿ ಪೂರ ಪತ್ತೊಂದು. ಆಯ್ತು ಅಮ್ಮನ. ಏ ಬರ್ಸಿಯಾ ಏ ಪುಟ್ಟ ಜಾಗ್ರತೆ ನಿಮಗೆ ದಾಯಿ ಗೀತಂದು ಬಂದ ಏ ಜಾಗ್ರತೆ ಏ ಪುಟ್ಟ. ಎಂಗ್ಲ ಮೇಡ ಪಂಡ ದೂರ ನಿಕ್ಲೆ ಹಾ ಪೋಯ್. ಎಂಕ್ಲಿತ ಕೆಲ್ ಕೆಳ್ಕರಡ್ದ ತುಲಾರಪಾತಿಗೆ ಬತ್ತ ನಿಕ್ಲೆ ಫೈನಲಿ ವ್ಯೂ ತೋಚ್ಪ ನಿಚ್ಚೊಂಡು ಪಂದ. ಎಸ್ ಫೈನಲ್ ವ್ಯೂ ಇಂಚುಂಡು ಇಂಚುಂಡು. ಎಸ್ ಫುಲ್ ಲಾಸ್ಟಿಗೆ ನಿಮಗೆ ಬೈಕ್ ಕನತ್ತ ಗುಡಿ ಇಡಿ ಮುಟ್ಟ. ಎಂಕ್ಲಿತ್ತೆ ಬತ್ತನ ಸಾದಿ ಓಪಣ್ಣ ಒಂದು ತೋಜೊಂದುಂಡತ ಮೂಲೆ ಬತ್ತನ ಎಂಕ್ಲಿತ್ತೆ ಅವು ತಿರ್ತು ತೋಜ ನಿಂಪುನ ಅವು ಮುಂಡೂರು ಮುಂಡೂರು ದೇವಸ್ಥಾನ ಬೇಕೆ ಬೇಕೆ. ಸೂಪರ್ ಗಾಳಿ ಬರೋದು. ಎಂಕ್ಲ ಯೂಟ್ಯೂಬ್ ಫಸ್ಟ್ ಸ್ಟಾರ್ಟ್ ಆಯ್ತು ಜೋಡಿ ಅನ್ಕೊಳ್ಳೋದು ಅಂತ ಆಲ್ಮೋಸ್ಟ್ ಒನ್ ಇಯರ್ ಒಂಥರ ಸೂಪರ್ ಫ್ರೆಶ್ ಗಾಳಿ, ಒಂಥರ ಸೂಪರ್ ಗಾಳಿ ಬರೋದು. ವ್ಯೂ ಅಂತೂ ಸಖತ್. ಆಯ್ತು ಒನಸುಗಳು ನನಗೆ ದೆಪ್ಪ ಓಯ್ ತೂಲೆ ಎಂಚೆ ಫೋಟೋ ದೆಪ್ಪ. ಸೂರ್ಯಾಸ್ತಮವಾಗಿದೆ. ಸರಿ ಗೈಸ್, ಎಂಕ್ಲೆನ ಮುಲ್ಪ ಪಿದಾಡ್ನ. ಎಸ್ ಪೂರ ಪಿದಾಡಿಯರು ಆಂಡ್ ಎಂಚಾಂಡ್ ಇತ್ತೆ ಪೋತು ಚಿಕ್ಕಮ್ಮಪ್ಪ ಸೇಮದಡಿ ಗರಿ ನೀರು ಪಾರಿ ಇದ್ದರಿಗೆ ದುಂಬೆ ಪಂತೇರು ಬೇಗ ಬಲೆ ಇಜಿಂದ ರೊಟ್ಟಿ ಮಲ್ಪೊಡ ಸೇಮದಡ್ಡಿ ಮಲ್ಪೊಡ ನಿಕ್ಲು ಬೇಗ ಬತ್ತಂಡ ರೊಟ್ಟಿ ಮಲ್ ಸೇಮದಡ್ಡಿ ಮಲ್ಪುಗ ಪಂತೇರು ಇಜಿಂದ ಓಲೆ ಇಜ್ಜಿ ಎಂಕ್ಲೆಗ್. ಸರಿ ಎಂಕ್ಲು ಪಿದಾಡ್ಗ. వచ్చినది ಪಚ್ಚಿಂಡು. ಒಂದು ಬೂಡ್ದಲ್ಲಿ ಮಯ್ಯದ ಅಡಿಗೆ ರೆಡಿ ಒಂದುಂಡು ಮೂರುರ್ತಿ ಬಲ್ಲಲ್ಲಿ ಬರೋದಿಲ್ಲ. ಇನ್ನು ಬೇರೆ ಇದ್ದಾನಲ್ಲ ಆತಕ ಆಯ್ತು ಮಸಾಲೆ ಡಬ್ಬ. ಅವನಿಕ್ ಅವ ಆತತ್ ಮಲ್ಲದ ಆಯ್ತದಿ. ಎಂಜಿನ? ಎಲ್ಲಿಲ್ಲ ಕಟ್ ಮನ್ಪು ಅವು ಒಂದು ಫ್ರೈ ಮನ್ಪರ. ಅವು ಕಜ್ಪುಗಂಡು. ಮೇಡಮ್, ಇನ್ನಿದಾಯ್ತು ಸ್ಪೆಷಲ್? ಮೇಡಮ್, ಇಂದಾಯ್ತು ಸ್ಪೆಷಲ್ ಎಂಕ್ಲೆಗೆ? ಸ್ಪೆಷಲ್ ಕೋರಿ. ಹಾ, ಬಕ್ಕ? ಬುಕ್ಕ ಸುಕ್ಕ ಸೇವಂದಡ್ಡೆ. Okay, thank you. Last last ಅಣ್ಣ. ಇತ್ತೇನೆ ಬೇಡ. ಬೇಗ ಆಗ್ತದೆ ಗೊತ್ತುಂಟ. ಕೋರಿದ ಸಾರು ಬೇಯೊಂದುಂಡು. ಬೊಕ್ಕ ಮಲ್ಪತ್ತ ಸುಕ್ಕ ಕರಿಗೆ ಮಂತಂದಲ್ಲ. ಭಾರಿ ಅರ್ಜೆಂಟ್ ಲಾಗ್ ಅವನೊಂದಿಗೆ ಸುಖ ಮಲ್ತೊಂದಲ್ಲ. ಅವೆಲ್ಲ ಮಾತ್ರ ಕ್ಲೀನಿಂಗ್ ಒಂದು ಕ್ಲೀನಿಂಗ್ ಮೋದಿಗೆತ ಈ ಅತ್ತ ಕ್ಲೀನಿಂಗ್ ಕ್ಲೀನಿಂಗ್ ಡಿಪಾರ್ಟ್ಮೆಂಟ್. ನನ್ನ ಫೇವ್ರೇಟ್ ಸೇಮದಡ್ಡಿಲ ಕೋರಿಲ್ಲ ಏನ ಅಕ್ಕಡೆ ತುಂಬೆ ಪಂದಿತ್ತೆ ಇಂಕ್ಲೆಗ್ ಸೇಮದಡ್ಡಿಲ ಕೋರಿಲ್ಲ ಅವರು ಅಂಚಾರು ಪಾಪ ಮಂತ. ಈ ಕರ ಮತ್ತೆ ಈ ಕರ ಮತ್ತೆ ಬಟ್ಟಲು. ಇತ್ತ ಮನಸ್ ಮಂತಂದಿಲ್ಲ ಅಂದೆ ಅಂಚ. ಸಾರು ಮಾಡುವ ಕಾಲಿಗೆ. ಅಂಚ ಬತ್ತರ ಅಂದೆ ಮಾತ ಮನಸ್ಸುಗುಲ್ದೇರು. ಸೊ ಈತ ವನಸಪುರ ಆದ ಮಾತೆಲ್ಲ ಜೊತೆದ. ಸೊ ಇನ್ನಿತ ವ್ಲಾಗ್ ನೆಂಕ್ಲ ಎಂಡ್ ಮಂತಂದಿಲ್ಲ. ಬೈ ಬೈ ಮನ್ಪ್ಲೆ. Good night, bye bye, night, sweet dreams, take care.